ಮಂಡೆ ಬೆಚ್ಚಾಕೊಂಡು ವಾಯ್ಸ್ ಮೆಸೇಜ್ ఇంకా ఆచి సారిపోయి బరియరుండు అవు మిని వత్తుండ ఇవి ఎందు జీవ తక్కువ ఇవే కొంచెం ఆచి సార్ మూలని మొబైల్ ఒత్తుందుల్లాడు పోయిన తిక్కులు 4 సారా ఇని 6 సారా ಹಲೋ ಸುರೇಖಾ ಇತ್ತ ಕಾಸು ಬರ್ತಂಡೆ ಎಂಕ್ ಇತ್ತ ಬರ್ತೀನ ಹಾ ಅಪಣಿ ಎಂಕೆ ಕೊರಡು ದಯಪಣಿ ಯಾನ್ಕೆ ಎನ್ನತ ಅಂದ್ ಎಂಕಿತ್ತೆ ಬರ್ತಂಡೆ ಆಜಿ ಸಾರ ಇತ್ತೆ ಎಲ್ಲ ದಾದ ಅಂತ ಗೊತ್ತಿದ್ದಿದೆ ಆಜಿ ಬೈದಿನ ಆಜಿ ಹೊರನೆ ಬತ್ತಿಂದೆ ಅಪಂಡ ದಾದ ಅಡಿ ನಾಳೆ ಕೊರ್ರಟ್ಟಿ ಈತ್ನೆಟ ಟೆನ್ಷನ್ ಒಂದಿತ್ತು ನೆಂಕ್ ಅಂದ ಹೌದೇ ದೀಪ ಅಂದ ಬೈದಿನ ಪಕ್ಕಡೆ ಬಕ್ಕಡತ್ತದೆ ಸತ್ಯ ಬರ್ತಂಡು ಏತು ಆಜಿ ಈ ಸಿಲ್ಲು ಸುಳ್ಳಿದ್ದಿದೆ ಸತ್ಯ ಏನ ಅಕ್ಲ ಅವ ಬೊಕ್ಕ ಕಂಟ್ಲೆ ಬೊಕ್ಕ ಆಡು ಪೊಕ್ಕಡಿದೆ ಹಾ ಹೌದೇ ದೀಪ ಅವ ಪೊಕ್ಕಡೆ ನಾನು ಪೊಕ್ಕಡೆ ಪೊಕ್ಕಡೆ ಅವ ದೀಪ ಬಾಯ್ అత్త మీరు పోయితే ఆజి సారని కేనొందు లేరు ఇంక దాల తిండల పాడొంది ఇచ్చారు ಅಲ್ಲಿಗಿಲ್ಲ ಭಾರಿ ಖುಷಿ ಅಂಡು ಇಂಕ ತಿಕ್ಕಿನ ನಾನು ಪೊಕ್ಕಡೆ ಬನ್ನಿ ಯಾನ್ ನಾನು ನೋಡ್ತಿಡಕ್ಕೇನು ಅಲ್ಲಿಗೆ ಬತ್ತು ನಮಿನಿ ಹಲೋ ಹಲೋ ರೂಪಾ ಯಾನಿಯಾ ಹಾಂ ಬೊಕ್ಕ ಎಂಚಲ್ಲ ಹುಷಾರ್ಲನಾ ಹಾಂ ಬೊಕ್ಕ ಹಾಂ ಮೊಗಳು ಹುಷಾರಿಲ್ಲಲ್ಲ ಬೊಕ್ಕ ಸೌಖ್ಯನಾ ದಾಸಕಜ್ ಹಾಂ ಅಂದ ಮುರುಮಿ ಸಿಕ್ಕು ಬೊಕ್ಕ ಸೌಖ್ಯನಾ ಹಾಂ ಇನ್ನು ಎಂಚಿನಯ ಇನ್ನೊಂಥರ ಮುಗಾಲು ಬರ್ಸ ಇನ್ನು 4 ಪಣಿ ಬೈದು ನಿಕ್ಲ ಅಲ್ಪ ಬೈದನ ಕುಟ್ಲಾಡ್ ಇಜ್ಜ ಬೈಜ ಕೊಂತ ಬೈದನಿಯ ನಯ ನಿಕ್ ನೆತ್ತ ಕಾಸು ಬತ್ತನಯ 2,000 ರೂಪಾಯಿ ಇಜ್ಜ 3 ತಿಂಗಳು ದಾಂಡ ಆಜಿ ಸಾರ ಅಪ್ಪನ ಮರ ಇದೆ ಬೈತಿನ ಇಜ್ಜಿ ಹಾಂ ನಿಕ್ಲ ಬೈಜ ಯಾನ್ ಮಂಚ ಬತ್ತ ನಾನು ಕೇಳಿ ಇಜ್ಜದ ಬತ್ತನ ಒಂಜಿ ಹೆಂಗೆ ಕಾಲ್ ಮಾಡ್ಪವ ನಿಕ್ ಬತ್ತನ ಕಾಲ್ ಮಾಡ್ಪ ಹೌದು ದೀಪ ಎಂಚೆಂಚ ಕೆಬಿ ಬೀಂಡಲ ಮೆರ್ನ ರಡ್ಸಾರದ ವೈವಟ್ ದಾದಾಂದ ಎಂಕ ಅರ್ಥ ಒಂದಿಜ್ಜತ ಇಂದೇನು ಎಂಚಿನ ಮನ್ಪುನು ಶ ಎಂಕಲ ಗೊತ್ತಿ ಕಾಸು ಬರ್ಪುಂಡು ಒಂದು ಆಸೆ ಉಂಟು ಕಾಸೆ ಬೈಜಿ ಗಡಿಗೆ ಮೆಸೇಜ್ ಬಂದ್ಪುನ ತೂಪುನಿ ನಾನು ಕಾಸು ಬತ್ತನ ಅಂತ ಬರ ಬತ್ತನ ಹೇ ಪಜ್ಜು ಲಕ್ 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 ಅಮ್ಮನ 2,000 ವೈವಟ್ ದಾದಾಂದೋರ ಕೇನ್ಗೆ ಲಕ್ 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 ಏತು ಚುಚ್ಚಿನಲ ಕೇನು ನೆಜ್ಜಿ ಕೇನು ಲಕ್ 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 ಮೇಘ ದಾದಾಂಡು 2,000 ಬರ್ತನ ಟೆನ್ಷನ್ ಆಗ್ತದೆ ಎನ್ಕೆ ಎಂದೆ ಬಿಡ್ತಾರೆ ಅಮ್ಮ ದಾದಾಡಮ್ಮ ದಾಲಜ್ಜಿದೆ ನದಿ ನಿಕ್ ಸಿದ್ದರಾಮಯ್ಯನ ನಂಬರ್ ಉಂಡಾ ಕಾಸು 2,000 ತಿಂಗೋಲ್ ಪಾಡುವೆ ಬಂದಿತ್ತೆ 3 ತಿಂಗೋಲ ಅಂಡೆ ಕಾಸು ಬೈಜಿ ಸಿದ್ದರಾಮಯ್ಯ ನಂಬರ್ ಇತ್ತನ ಕೊರು ನಾನು ಕಾಲ್ ಮಲ್ತು ಕೇನು ಯಾರಿಗೆ 2,000 ಹೋಯ್ತಾಯಿ ಸಿದ್ದರಾಮಯ್ಯನ 2,000 ತಿಂಗೋಲ್ ಬರ್ಪುಣದೆ ನೆತ್ತ ಗ್ರಾಲ ನದಿ ಸಿದ್ದರಾಮಯ್ಯನ ನಂಬರ್ ಉಂಡಾ ಎಂಡ ನಂಬರ್ ಇಚ್ಚಿದೇವ್ರೆ ಒಯ್ತಾ ಇರೇಗ 2,000 ಆರೇಗ ಬಂಡೆ ಕುರಿಬುಡ್ದು ನೀರೇ 2,000 ಕೊರ್ರೆ ದಿನ ಅಂಚತ್ತದೆ ಗೃಹಲಕ್ಷ್ಮಿ ಯೋಜನೆ 2,000 ರೂಪಾಯಿ ಕಡಪುರ ಅಂತಂದೆ ಹೊರ ಸತಿ ಆಸೆ ಬೈದನಿ ಅಂತ ಮೆಸೇಜ್ ಬತ್ತು ತೂಪುನ್ ಮಾರಿ ಇತ್ತಿನಕ್ಲೆ ಕಾಲ್ ಮತ್ತೆ ಇಂಡ ಸಿದ್ದರಾಮಯ್ಯನ ನಂಬರ್ ಇತ್ತನ ಕೊರ್ರಿ ನಾನು ಅರಿಗೆ ಕಾಲ್ ಮಾಡ್ತೇವೆ ಅಯ್ಯೋ ದೇವಾ